ಕೊಡಿಯಲ್ ಬೈಲ್ದ ಕುದ್ರೋಳಿ ಭಗವತಿ ಕ್ಷೇತ್ರಡು ಮೂಜಿ ದಿನದ ನಡಾವಳಿ ಉಚ್ಚಯ ನಡೆತನ ಈ ಪೊರ್ತುಡು ಭಗವತಿ ಅಪ್ಪೆಲಿನ ಶೋಭಾಯಾತ್ರೆ ಗೆಂಡ ಸೇವೆ ನಡೆದಿದ್ದನ. ಪಾಂಡಗೆರೆ ಭಗವತಿ ಕ್ಷೇತ್ರ, ಚಿರುಂಬ ಭಗವತಿ ಕ್ಷೇತ್ರ ಬೊಕ ಪುಳ್ಳುರಾಳಿ ಭಗವತಿ ಕ್ಷೇತ್ರ ಇಂಚ ಕುಡ್ಲಾ ಕೊಡಿಯಲ್ ಬೈಲ್ದ ಕುದ್ರೋಳಿ ಭಗವತಿ ಕ್ಷೇತ್ರಡು ಮೂಜಿ ದಿನದ ನಡಾವಳಿ ಉಚ್ಚಯ ಗೌಜಿಡು ನಡೆತಂಡ. ಈ ಮೂಜಿ ದಿನಲ ವಿಶೇಷ ಪೂಜೆ ನಡಪಾಯಿರ. ಬೇಟಿಕಳ ವೀರಸ್ತಂಭ ದರ್ಶನ, ಮಲೇರಿಗು ಸೂಕೊರ್ಪುನ ನಡುರಾತ್ರಿ ಮೂವೇರು ಭಗವತಿ ಅಪ್ಪೆಲಿನ ಶೋಭಾಯಾತ್ರೆ, ಹುಲ್ಯಕಾಂಡೆ ಗೆಂಡ ಸೇವೆ, ಮೂರ್ತಿ ದರ್ಶನ ನಡೆತಂಡ. ಅಕೇರಿಗು ಪುಳ್ಳುರಾಳಿ ಭಗವತಿ ಕ್ಷೇತ್ರಡು ವಿಶೇಷ ಮಹಾಪೂಜೆ ಗೆಂಡ ಸೇವೆ ನಡಪಾಯಿರು. ಊರು ಪರ ಊರ್ಲಿನ ಪಾಕಜನ ಭಕ್ತರು, ಕ್ಷೇತ್ರದ ಆಚಾರ ಪಟ್ಟಣಕ್ಕಲು, ಆಡಳಿತ ಮಂಡಳಿ ಪದಾಧಿಕಾರಿಗಳು, ಸದಸ್ಯರು ಪಾಲ್ಗೊಂಡಿರ.